ಹತ್ಯ ನಿಕ್ಕಲು ಏನಾನು ಹೊಡ್ತು ಶುರು ಮಂದಿನ ಬರ್ರೆ ಹೆಚ್ಚು ಮೇ ಇಟ್ಟು ಸುರಲ್ಲ ಮೇ ಕೊಂಚ 90 ಎಂಕೊಂಚ 90 ಅಲ್ಲಿ ಕೊಂಚ 90 ಬಾರಿ ಇತ್ತೆ ಎಂಕಲ 90 ಪಾರ್ದ ಕುಲ್ಲು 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 ಎಬೆ ಇನ್ನಿಲ್ಲ ಮಿಕ್ಸರೇನ ನಿಕ್ಲೆ ದಾಲ ಬೇತೆ ದಿಕ್ಕುಲ್ಲ ಇಜ್ಜ ಮಾರ ಬರ್ನಾಗ ಇನಿತ 90 ಸುಧಾರ್ ಪುಲಿ ಎಲ್ಲಂಜಿದ 90 ನಿಕ್ಲೆ ಖಂಡ ಬಟ್ಕೊಂಡು ಅಂಜ ನಾದೊಂದಿಯ ಸರಿಯೇ ಕೆಪಿಕೊಂಡು ಕೇಳಿ ಕುಸಲ್ ದರತೆ ನವೀನ್ ಡಿ ಪಾಟೀಲ್ ತುಳುನಾಡ ಮಾಣಿಕ್ಯ ಅರವಿಂದ ಬೋಲಾರ್ ದೀಪಕ ನೈ ಬಾನಾಜಿ ಪುಷ್ಪರಾಜ್ ಬೊಲ್ಲಾರ್ ಉಮೇಶ್ ಪಿಜರ್ ಮುಕುಲ್ಲ ಫುಲ್ಲುಂಡು ಎಂಚಿನ ಬೇ ಕಾಮಿಡಿ ಅಡಿಕಾಕ ಇನ್ನೊಮ್ಮೆ ಅಡಿಕಾಕ ಹಾಕದ ತಮಿತ್ವತೀನಿ ಈತತ್ತು ವಿನೀತ್ ಕುಮಾರ್ ಬಕ್ಕ ರುವಾನಿ ಶೆಟ್ಟಿ ಮುಕುಲ್ಲ ಲವ್ ಉಂಡು ಅವು ಪೂರ ಇತ್ತಿನೇ ಪಂಕ ಎಡ್ಡೆ ಲವ್ ಸಾಂಗ್ ಉಂಡು ಈತ ಮಾತಾದ ಕಡೆ ಕನಕ ಒಂದು ಎಡ್ಡ ಫೀಲ್ ಉಂಡು ಇದಾಗೆ ಬಲಿಪೂನು ಈ ವೈಚೇಸ ಬದಲ ನೋಡ ಮಾರ ಹೋಯ್ತಾಸೆ ಗುರು ಆಯಂಚೂರು ಮಾನಸಿಕನ ಹೋಯ್ತಾಸೆ ಗೊತ್ತುಂಡ ಎಲ್ಲಂಜಿ ಏಪ್ರಿಲ್ 10 ಶುಕ್ರವಾರದ 90 ml ಪಿಕ್ಚರ್ ರಿಲೀಸ್ ನೆತ್ತ ಸಂಭಾಷಣೆ ಏರ್ ಗೊತ್ತುಂಡ ತುಳಸಿದಾಸ್ ಮಂಜೇಶ್ವರ್ ಅಂದ ಅಂಚಾಣಿ 90 ml ಪಿಕ್ಚರ್ ನಮ್ಮ ತೂವಡೆಯ ಇಂಕುಲ್ ಮಾತ್ರ ತುಳುನಾಡದ ಪ್ರತಿ ಒಂಜಿ ತುಳುವೆಲ ಈ 90 ml ಪಿಕ್ಚರ್ ನ ತೂದು ಈ ಪಿಕ್ಚರ್ ನ ಗೆಂದವಡು ಹಲೋ ಹ್ಯಾಂಡ್ ಆಯ್ ಕುಪ್ಪಿದ ಅಡಿಕ ಕೆರಬನ್ಪಿನಿ ಅಡಿಕ ಕೆಪ್ಟನ್ ಮಾತಿರಗಲಿ ಯಾನೇ ಬೋಡು ಮಾತಿರಗಲಿ ಯಾನೇ ಡೇಟ್ ಕೊಡ್ತೀನಿ ಆಯ್ ಸೈ ನಿಕಲ್ ಪಾಡ್ಲೆ ಮೇ 90